ಸುಮಾರು ಜನ ಉಳ್ಳೇರು ಎಂಕಲ ಯೂನಿಯನ್ ಜಿಂಜ ಜನ ಉಳ್ಳೇರು ಒಂಜೊಂಜು ಲೊಕೇಶನ್ಗೆ ಇತ್ತೇ ಜನ ಒಂದು ಏರಿಯಾಡು 7 ಜನ ಬಂಡ 7 ಜನ ಐದು ಹೆಚ್ಚ ಬಾರೆಚ್ಚು 7 ಜನ ಬಂಡ 5 ಜೆಂಟ್ಸ್ ಅಂಡ 2 ಲೇಡೀಸ್ 2 ಪುಂಜೋಳ್ಬೋದು ಅವಳ ಕಣ್ಣು ಕಲ್ಲ ಇಜ್ಜಿನ ಕಣ್ಣು ಕಲ್ಲೆ ಮಾಡಿ ಅತೀತೆ ಒಂದು ವೇಳೆ ಯೂನಿಯನ್ ಉಪ್ಪಂದಿನ ಉರಿಯೇ ನಟು ನಾಯಿ ಬತ್ತದ ಕುಲಿಯಡ ಅವು ಗೊತ್ತಾವು ಎಂಕಲ ಸ್ಮೆಲ್ ಡೇ ಗೊತ್ತಾವು ಎಂಕ್ಲೆ ಕಲ್ಪಾಡ್ದು ಸ್ಪ್ರೇ ಮಲ್ತೆ ಬಿಡ್ಬೋದು ಅಂಚ ಕಾಳಿ ಸ್ಮೆಲ್ ಗೊತ್ತಾವು ಒಂದು ನಮ್ಮ ನಾಯಿ ಹತ್ತು ಪಕ್ಕ ಕೆಲವರು ಉಳ್ಳೇರು ಎಂಕ್ಲೇನು ಏರಿಯಾರ್ದು ಬೆರಿ ಬತ್ತಾರು ತೂಪೇರು ಬತ್ತದ ನಮ್ಮಲ್ಪನೆ ಮಸೀದೆ ತೂಪುಂಡು ಸುಮಾರು ಜನ ಐಕಂದೆ ನಮ್ಮೆಟ್ಟು ಬೌನ್ಸರ್ ನಕಲು ಉಳ್ಳೇರು ಶತ್ರು ಬಂಡ ಎಂಕಲ್ನ ಬಟ್ಟಲ್ಗೆ ಏರ್ ನಯ ಪೈಸೆ ಪಾಡುಜಿ ಆಯ್ ಶತ್ರು ಮಿತ್ರ ಏರ್ ಬಂಡ ಯಾಪಲ ದುಡ್ಡು ಪಾಡಂದೆ ಪೂಪುಜಿ ತುಳಿ ಆಯ್ ಮಿತ್ರಿ ಕೆಲವು ಎಂಕಲ್ ಬಸ್ ಸ್ಟ್ಯಾಂಡ್ ಕುಳ್ವಾತಿ ಅವು ಕಾಚು ಪಾಡಂದಾಗ ಪೂಪು ನೀಚಿ ಕೋಟೆ ಪಾಡ್ದೆ ಇನಿ ಪಾಡು ಜವದಾಳೆ ಚಿಲ್ಲರಿ ಲೆಕ್ಕದ ಮಿತ್ರನ ಶತ್ರು ಈರು ಅವಲತ್ತು ಒಂದು ಲತ್ತು ಈರು ಎಂಚಿನಂದೆ ಅಂದಾಜಿ ಅಪ್ಪಜಿ ಹೊರವರ ಶಿವಪ್ಪ ಕಾಯೋ ತಂದೆ 3 ಲೋಕ ಸ್ವಾಮಿ ದೇವ ಹಸುವೆಯನ್ನು ತಾಳಲಾರೆ ಕಾಪಾಡೆಯ ಇರ್ನ ಜನ್ಮುಡ್ರಾಟ್ರ ಪೇರೆಲ್ಲ ಗೊತ್ತಿದ್ದಾರ ಅತ್ತೆ ಇರು ದುಂಬು ಪದ್ಯ ಬಣ್ಣದಿತ್ತಾರ ಪದ್ಯ ಬಣ್ಣ ಎಡ್ಡೆ ಉಂಡು ಇರೇ ಪದ್ಯ ಪಂಡ್ ಬಂದು ನಟ್ಟುಲೆ ಐತೆ ಮುಲ್ಪ ಕುಲ್ಲುದು ಪದ್ಯ ಬಣ್ಣಿನಿ ಈ ರೋಡ್ ಸೈಡ್ ಇಡ್ಬೋದು ಜನ ಐತಿನ ಅವಲ ಬಣ್ಪರ ಇಂಟ್ರೆಸ್ಟ್ ನಾನು ಹಾರ್ಮೋನಿದ ಅನ್ಲಿ ಸುಮಾರು ಹುಡುಗಿರು ಹಾರ್ಮೋನಿದ ಈ ಜೀರ್ ಬಾರ್ಪಾರ ಬಾಜಲ ಅಣ್ಣ ಒಂಚೂರು ನೀರ್ದ ಬಾಟ್ಲ್ ಕೊರ್ಲೆ ಅಣ್ಣ ಎಂಕಿನಿ ಎಂಕಿನಿ ಸಾರಿ ಸಾರಿ ಎಂಕಿನಿ ಸಾರಿ ಅವು ಎನ್ನ ಬ್ಯಾಗ್ ಅವು ಏನು ಕಚ್ಚರದ ಬ್ಯಾಗ್ ಮಾಡಿದ್ದೀನಿ ಕಚ್ಚರ ಬ್ಯಾಗ್ ಅವು ಎಂಕ್ ಪಾಡ್ದ ಅಭ್ಯಾಸ ಅವು ಅಂತ ಮತ್ತೆ ಪಾಡು ಚಾವೆ ಅಂತ ಮತ್ತೆ ಪಾನ್ಪೇರ ಅಲ್ಲಿ ಅವು ಇಂಜನ್ ಡಸ್ಟ್ಬಿನ್ ಓಕೆ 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 ಎಕ್ಸ್ಕ್ಯೂಸ್ ಮೀ ನಟ್ಟು ನಕಲು ಬಂದು ಒಂಜಿ ಡಸ್ಟ್ಬಿನ್ ದ ಲೆಕ್ಕ ಅಂತ ಅನ್ಪೇರ ಅಲ್ಲಿ ಅವು ಐಟ್ ಎನ್ನ ಎಟ್ಟೆಟ್ಟ ಎಕ್ಸ್ಕ್ಯೂಸ್ ಮೀ ಓಕೆ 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 ಗೊತ್ತಾಂಡು ಆಂಡ್ ಆಂಡ್ ಅವನಿತ್ತು ಮಲ್ಲ ವಿಷಯ ಮಲ್ಪೊಡ್ಜಿ ಟಿವಿ ಎದುರು ಇದು ಆಂಡ ನೀರು ಕೊಡ್ತೇನೆ ಇದಕ್ಕೆ ಅಣ್ಣ ಕುಂಟು ಉಂಟಾಯ್ತು ಕುಂಟು ಅವು ಐರನ್ ಮಲ್ತು ಸಾರಿ ದಾದಾನ ಕೊರ್ತೊಳಿಂದ ಬಂಡಲ್ಲ ಎಂಗ್ಲೆ ಗೊತ್ತಾವು ಮೇರ್ದ ಕಿಸೆ ಕಿತ್ತ ಕೈ ಮಾಡಿದ್ರು ಕೆಲವು ದರಿದ್ರ ಬತ್ತಿನ ಮುಸುಂಟ್ರುಲ್ಲ 10 ವಯಸ್ಸು ಅದು ಇರು ಏನಂದ ಗಿಂಚ ತೋಜ ಅವರು ಇದು ಏನು ಇರೇನತ್ತು ಬನ್ನಿ ಕೆಲವು ಬನ್ನಿ ಕೆಲವು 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 ಇಂಚ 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 ಮಿತ್ತು ತೋಜಾಲೆ ಹಾಂ ಹಾಂ ಕೆಲವು ಅಕಲು ಮೋಣಿತು ಗೊತ್ತಾವು ನಾಯ ಪಾಯಸ ವಾಡ್ನೆ ಆಯ್ತು ದರಿದ್ರ ಬತ್ತಿನ ಇರು ಇಕ್ಕಿನ ಗುಬ್ಬಾರ ಏನಡ ಕೂಡ ಇಂಚ ಇಂಚ ಮಾಡ್ಬಾರ ಇಂಚೆ ನೆಕ್ ಚತ್ತಿ ಪಕ್ಕದ ವಿಷಯ ಬನ್ನಿ ಐದು ದುಂಬುದನ್ನ ಸ್ಟೋರಿ ಬೇತೆ ಉಂಡು ಬೇರೆ ಹಿರೇಕೆ ನೋಡ ಒಂಚೂರು ನಮ್ಮ ಉಂತದ ಬಾತೇರು ಗನಿ ಬಳಿ ಇಂಕ್ 21 ಬಸ್ ಇತ್ತಿನ ಮೇರೆ 21 21 ನಂಬರ್ದ ಬಸ್ ಇರ್ನತೆ ಎಂಜ ನೀರ್ ಮಾರ್ಕೋ ಬಾರ್ನ ಅವತ್ತೇ ಟೋಟಲ್ 21 ಬಸ್ 21 ಬಸ್ದ ಓನರ್ ಇರು ಏನು ಬೆನ್ಸ್ ಕಾರ್ಡ್ ಪೋಂತೆ ಮೇರೆ ಬೆನ್ಸ್ ಕಾರ್ಡ್ ಅಂಡ್ ಆ ಟೈಮ್ ಕಾಸದ ಲೆಕ್ಕ ನಿಜನೆ ಆತ್ ಕಾಸು ಬರೋಂದಿತ್ತು ನಾನು ಕಾಸಿಗೆ ಬೆಲೆ ಕೊಡ್ತೀವಿ ಮೇರೆ ಬರ್ಚನ್ನೆ ಕಾಸು ಖರ್ಚು ಬಂದೆ ಜುಗಾರಿ ಕೋರ್ದಟ್ಟ ಇರ್ನ ಬೆಟ್ಟಿಂಗ್ ಒಯ್ಕ್ ಮಾತೊಂಡು ಇರ್ನ ಕ್ರಿಕೆಟ್ದ ವರ್ಲ್ಡ್ ಕಪ್ ಆ ಕಪ್ ಈ ಕಪ್ಪು ಮಾತೆಕ್ಲೆ ಬೆಟ್ ಮಾಡ್ದೆ ಮೇರೆ ಲೆಕ್ಕ ದಿತ್ತಿಯ ಕಾಸು ಪೂರ ಪೋಯಿನ್ ಇರ್ತಾದ ಅನ್ಪಾರು ಕೋರ್ದಟ್ಟ ಉಂಡು ಬಂಡ ಒಂಜಿ ಬಸ್ ಟ್ಯಾನ್ ಕೋರಿಕೊಣ ಅಂತೆ ಒಂಜಿ ಬಸ್ ಕೋರಿ ಇಂಚ ಲಾಸ್ ಅಂಡ್ ಪಂಡ ದಾಲ ಕಾಸೆ ಬೈಜೆ ಇರೇಗ ಕಾಸೆ ಬೈಜಿ ಮರೆ ನಂಗೆ ಬರ್ಪುನ ಇಜ್ಜಿ ನಂಗೆ ಜುಗಾರಿಡು ಪೋಯಿನಿ ಬಟ್ ಕೆಲವು ರೈಟ್ ಕಾಸು ಮಲ್ಪೇರಿಗೆ ಮಸ್ತ್ ಎಂಚಿನ ಕಾಸು ಮಲ್ಪೇರಿ ಇರ್ನ ವರ್ಲ್ಡ್ ಕಪ್ಡು ಎನ್ನ ಮೂಜಿ ಬಸ್ ಬೋತು ಪಂಡ ಮೂಜಿ ಬಸ್ ಇರ್ನ ಜನಕುಲೆಲ್ಲ ಸೊಂಬೋತು ವರ್ಲ್ಡ್ ಕಪ್ ಅವತ್ತೇ ಮೂಜಿ ಬಸ್ ಮಾಡ್ದು ಪೋಯಿನಿ ಓ ದೇವರೇ ಒಂಜಿ ವರ್ಲ್ಡ್ ಕಪ್ಡು ಮೂಜಿ ಬಸ್ ಬೋತು ಅವೇ ಪಂಡತೆ ಯಾನ ಟೈಮ್ ಕಾಸು ಗೆಂತಿನೇ ಇಚ್ಚಿ ನಮ್ಮ ಬೋರ್ತನ ತಿತ್ತನು ಪೂರ ಇತ್ತು ಕಂಪ್ಲೀಟ್ ಲಾಸ್ ಆದ ನೆಲ ಪತ್ತು ಪೋಯಾನ್ ಇಲ್ಲಿ ಮಾಡ್ದು ಬೋದು